ಬಂದುಲೆ ಒಂಜಿ ಕ್ಷೇತ್ರನು ಉಂಡು ಮಲ್ತದು ಆರಾಧನೆ ಮಲ್ತದು ಒಂಜಿ ಹಂತೋಗು ಬರಪುನಂಚಿನ ಗಳಿಗೆ ಅವು ಬ್ರಹ್ಮ ಕಲಶ ಪಂಡ ಬಿಂಬಗ್ ಮೂಲ ಬಿಂಬಗ್ ಪುನಶ್ಚೇತನ ಮಾತ್ರ ಇಡೀ ಪರಿಸರಗ್ ಪುನಶ್ಚೇತನ ಈಗ ಸಾಕ್ಷಿ ಇನ್ನು ಈ ಮಣ್ಣು ಈತ್ ಜನನಿಕಲು ಬತ್ತದ ಚೈತನ್ಯಪೂರ್ಣವಾದ ಸೇರೋಂದಿನ ಬ್ರಹ್ಮ ಕಲಶ ಪನ್ಪನ ಶಬ್ದ ತೂಕ ಇಡೀ ಕಲಶ ಉಪ್ಪುನಿ ಜಲತತ್ವದ ಆಧಾರಡು ಓಲು ಇನಿ ದೇವಿನ ಬೇತೆ ಬೇತೆ ರೂಪಡು ಆರಾಧನೆ ನಡಪುಣವು ಪೂರ ಜಲತತ್ವದ ಆಧಾರಡೆ ನಡಪುಣವು ಬಾರಿ ಮಲ್ಲ ಅರ್ಥ ಉಪ್ಪುನಂಚಿನ ತತ್ವವು ಬ್ರಹ್ಮ ಕಲಶಡ್ ಕಲಶ ಪ್ರಧಾನವಾದ ಬ್ರಹ್ಮ ಪಂಡ ಬ್ರಹ್ಮ ಇತಿ ಸ್ವಯಂ ಪರಿಪೂರ್ಣವಾಯಿ ನಾವು ಬ್ರಹ್ಮ ಸತ್ಯ ಜಗನ್ಮಿತ್ಯ ಅಂದು ನಿಪಾತರುಂಡು ಜಗತ್ತು ಪನ್ಪುನ ಸುಳ್ಳಾಂಡಲ ಬ್ರಹ್ಮ ಯಾಪಲ ಪಾರಮಾರ್ಥಿಕವಾಯಿನಂಚಿನ ರೂಪವಾದ ಸತ್ಯವಾದ ಉಪ್ಪುಂಡುಗೆ ಅಂಚಿನ ಬ್ರಹ್ಮತ್ವನು ಉಂಡು ಮಲ್ಪುನೈಕ್ ಬ್ರಹ್ಮತ್ವದ ವಿದ್ಯೆನೆ ಬಳಕೆ ಮಲ್ತೊಂದು ಕಲಶ ಪ್ರಧಾನ ಮಲ್ಪುನವು ಆ ಕಲಶ ಏತು ಪೊರ್ಲುಡುತ್ತದೆ ಒಂಜಿ ಬ್ರಹ್ಮ ಕಲಶಡ್ ಎಲ್ಲೊಂಜಿ ಪ್ರಧಾನವಾದ ಒಂಜಿ ಕಲಶ ದೀಪ ನಿಖಲೇನು ಗೋಚಾರ ಮಲ್ಪೋಡು ಆ ಕಲಶ ಒಂಜಿ ನರಮಾನ್ಯನ ಸ್ವರೂಪ ನರಮಾನ್ಯನ ಬದುಕಿಗೆ ಮೀರಿನಂಚಿನ ಒವೇ ಆರಾಧನೆ ಜನಪದಡ ಅವಡು ವೈದಿಕಡ ಅವಡು ನಮ್ಮ ತೂಪೂಜ್ಯ ನರಮಾನಿನ ಒಂಜಿ ಆರಾಧನೆದ ಪ್ರತಿಮೆಲ ಒಂಜಿ ದೇವಸ್ಥಾನದ ಒಂಜಿ ಎಂದು ಶಾಸ್ತ್ರ ಪನ್ಪುಂಡು ಅಂಚಾದ ಆ ಕಲಶದ ಬ್ರಹ್ಮ ಕಲಶದ ಚೆಂಬು ತೂಕ ಅವು ನಮ್ಮ ನರಮಾನ್ಯನ ಉಡಲಿಗೆ ಐಟು ಉಪ್ಪುನ ಇರೆಕುಲು ನಮ್ಮ ಕೈಕಾರ್ ಐಟು ದೀತಿನಂಚಿನ ತಾರಾಯಿದ ಮುದ್ರೆ ಅವು ಎಂಕಲ ಶಿರಸ್ ಐಟು ಪಾಡುನಂಚಿನ ಮುಖ್ಯವಾಯಿನಂಚಿನ ಒಂಜಿ ಕೇಂದ್ರ ಬಿಂದು ಅವು ನರಮಾನ್ಯನ ಆಜ್ಞಾಚಕ್ರವಾಯಿನಂಚಿನ ಎಂಕಲ ಭ್ರೂಮಧ್ಯ ಚಕ್ರಗೆ ಐಟು ಜಿಂಜಾವುನಂಚಿನ ಸುಜಲ ತೀರ್ಥ ಅವು ನರಮಾನ್ಯನ ಜೀವಜ್ಜಲವಾಯಿನಂಚಿನ ನೆತ್ತೇರು ಅಂಚಾದ ಕಲಶಲ ಒಂಜೆ ನರಮಾನ್ಯನ ಶರೀರಲ ಒಂಜೆ ಅಂಚಿನ ಕಲಶನ ಪ್ರಧಾನ ಮಲ್ಪುನವು ಈ ಬ್ರಹ್ಮಕಲಶದ ತಾತ್ಪರ್ಯ ಬಂದುಲೆ ಮೂಲ ಬಿಂಬನು ಸಾಮಾನ್ಯವಾದ ಸಂಕುಚಿತ ಮಲ್ತದು ಈ 16 ವರ್ಷ ನಡಪುನಂಚಿನ ಬ್ರಹ್ಮಕಲಶಡು ದೀಪೇರು ಒಂಜಿ ದಿನ ಆ ಬಿಂಬನು ಜಪುಡ ಎರೊಂಡು ನಿಖಲ್ ಎಲ್ಲೊಂಜಿದ ದಿನೊಟ್ಟಿನಂತೂ ಓಡು ಬಿಂಬನು ಒಂಜಾತು ಆಯ್ತ ಪರಿಕರದೊಟ್ಟಿಗೆ ಕುಂಟು ಪಾಡ್ದು ಜಪುಡವ್ರು ಐಕ್ ಶಯನ ಅಂದು ಪುದರ್ ಅವೇ ಲೆಕ್ಕ ಕುಡಂಜಿ ಕಡೆ ಇಟ್ಟು ಒಂಜಿ ಮಲ್ಲ ಮಂಡಲ ಮಲ್ತದ ಐತು ಬೇತೆ ಬೇತೆ ಸಂಕಲ್ಪದ ಕಲಶದೀದು ಪ್ರಧಾನವಾದ ಬ್ರಹ್ಮ ಕಲಶದೀದು ಐತ ಒಟ್ಟಿಗೆ ಜೀವ ಕಲಶ ಬಕ್ಕ ಪರಿಕಲಶ ಅಂದೀದು ಆ ಕಲಶದ ಮೂಲಡು ಅದೋ ಮೂಲಡು ಅಗ್ನಿ ಕಡನು ಮಧ್ಯಡು ಸೂರ್ಯ ಕಡನು ಐತ ಕಲಶದ ತರೆಟ್ಟು ಚಂದ್ರ ಕಡನು ಕೊರಪೇರು ಈ ಮಾತಕಳಾದ ಅಷ್ಟದಿಕ್ಪಾಲಕರಿಗೆ ಅವಳು ಸಮರ್ಪಣೆ ತರ್ಪಣ ಕೊರದು ಅವೇ ಕಲಶಡ್ದು ಮನದಾನಿ ರಾತ್ರಿ ಇಡೀ ಶಯನೊಪ್ಪುನ ದೇವಿನ ವೈದಿಕರು ಕಾಪಾಡು ಪನ್ಪು ಜನಕ್ಕೆಲ್ಲ ಕಾಪಾಡುದು ನಮ್ಮ ಜನಕ್ಲಿಗೆ ಐತ ಬಗ್ಗೆ ತೆರಿವಿಜ್ಜಿ ಕಾಪಾಡು ಪನ್ಪುನಂಚಿನ ಸಂಕಲ್ಪ ಇಂಚಿನ ಕಲಶಡು ಬ್ರಹ್ಮ ಕಲಶನ ಮೀಪಾವೆ ಎಕಡೆ ಪಂಡಿಲೇಖನ ಪುನಶ್ಚೇತನ ಮಲ್ಪುನಂಚಿನ ಕಾರ್ಯ ಬ್ರಹ್ಮ ಕಲಶ ಅಂಡ ಬಾರಿ ಪೊರ್ಲುಡು ಆಂಡ ಬ್ರಹ್ಮ ಕಲಶದ ಏತೋ ಈ ಪುಣ್ಯದ ಮಣ್ಣುಡ ಅಂಚಿನ ಒಂಜಿ ಅನಾನುಕೂಲತೆ ಇಜ್ಜಿ ಏತೋ ಕಡೆಟ್ ಬ್ರಹ್ಮ ಕಲಶ ಆದ್ ಐಡ್ದು ಬೊಕ್ಕ ನಡಪುನ ಇಂಚಿನ ಪನ್ಪುನ ಮಲ್ಲ ಪ್ರಶ್ನೆ ಆಪುನ ತುಲೆ ಭಾಗವತಡು ದೇವಕಿ ಪನ್ಪುನಾನು ಕೃಷ್ಣನು ಪೆದ್ದಿನಪ್ಪೆ ಇಡೀ ನಿಖಿಲ ಕಾವ್ಯ ವರ್ಣನೆ ತೂಣ ದೇವಕಿಡ್ದು ಜಾಸ್ತಿ ಪುಗಾರ್ ದಿನಿಯ ಶೋಧೇನು ದಾಪಂಡ ಪೆದ್ದುನ ಬೇಲೆ ಹಿಡ್ದಿಲ್ಲ ಸಾಂಕುನ ಬೇಲೆ ಮಲ್ಲ ಆಡಿಸಿದಾಳೆ ಯಶೋಧೆಂದು ಬಂತೀನಿ ದೇವಕಿಂದತ್ತು ಅಂಚನೆ ದೇವಸ್ಥಾನನು ಉಂಡು ಮಲ್ಪುನವು ಬ್ರಹ್ಮಕಲಶ ಮಲ್ಪುನ ಹಿಡಿದಿಲ್ಲ ಹಿಡಿದು ಬಕ್ಕ ಎಂಚ ಪನ್ಪುನವು ಮುಖ್ಯ ಒಂಜಿ ದೇವಸ್ಥಾನ ಎಡ್ಡೆಡು ನಡಪೋಡಿತ್ತನ ಇಂಕಲ ಶಾಸ್ತ್ರ ಪನ್ಪುಂಡು ಆಚಾರ್ಯ ತಪಸ್ಸ ಅಮ್ನೇಯ ಜಪೇನ ನಿಯಮೇನ ಉತ್ಸವೇನ ಅನ್ನದಾನೇನ ಕ್ಷೇತ್ರಂ ವೃದ್ಧಿಸ್ತು ಪಂಚದ ಆಚಾರ್ಯ ತಪಸ್ಸ ಅವಲುಪುನಂಚಿನ ಭಟ್ರು ಏರುಪುರ ವೈದಿಕರುಳ್ಳೇರು ಅಕ್ಕಲ್ಲ ತಪೋಶಕ್ತಿ ನಿರತವಾದ ಜನಕ್ಕಲ್ಲ ಭಕ್ತಿದ ಪ್ರಾರ್ಥನೆ ಪನ್ಪುನು ಪರಿಪೂರ್ಣವಾದ ಉಪ್ಪುಡುಗೆ ಅವು ಆಚಾರ್ಯ ತಪಸ್ಸ ಅಮ್ನೇಯ ಜಪೇನ ವೇದ ಶಾಸ್ತ್ರ ದೈವಲೇನ ಪಾರ್ಧಾನಾದುಪ್ಪಡು ಶಾಸ್ತ್ರವಾಚಿಕವಾಯಿನಂಚಿನ ಸಾಹಿತ್ಯಲು ಉಂಡ ಐನು ಪೂರ ಜೋಪಾನವಾದವಳು ಪಾಲನೆ ಮಲ್ಪುಡುಗೆ ನಿಯಮೇನ ಕ್ಷೇತ್ರಗುಂಜಿ ದೇವಳ ನಿಯಮ ಅನ್ನುಂಡು ಆ ಆಲಯ ನಿಯಮ ಶಾಸ್ತ್ರನು ಬಾರಿ ಪೊರ್ಲುಡು ಪಾಲನೆ ಮಲ್ಪುಡುಗೆ ಅಂಚನೆ ಉತ್ಸವೇನ ಇಂಚಿನ ಉತ್ಸವದ ಕಾಲಕಾಲಗೂ ಕಾಲಾವಧಿಲ ವರ್ಷಗೂ ವರ್ಷಾವಧಿಯ ನಿಯಮ ಪ್ರಕಾರ ನಡಪುಡು ಅಕೇರಿಗೂ ಅನ್ನದಾನೇನ ಇಂಕ ಈ ಕ್ಷೇತ್ರದ ಬಗ್ಗೆ ಭಾರಿ ಅಭಿಮಾನಡು ಪನುಡು ಸರಕಾರದ ಒವೇ ನಮೂನೆದ ಅನುದಾನ ಇಜ್ಜಿನರೆ ಈ ಕ್ಷೇತ್ರ ನಿತ್ಯ ನಿರಂತರ ಅನ್ನದಾನ ಆಪುಡು ಪನ್ಪುಣೇನೆ ಅನ್ಕೇಂದೆ ಇದು ಕ್ಷೇತ್ರ ಇನ್ನು ಈತು ಪೊರ್ಲುಡು ಬೆಳಗೊಡಿತ್ತನ ಇಂದತ್ತ ಗುಟ್ಟು ಇಂದು ಅನ್ಪನ್ಪೆ ಅನ್ನ ದೇವರ ಮುಂದೆ ಇನ್ನ ದೇವರಿಲ್ಲ
ಆ ಅನ್ನದಾನ ಓಲು ನಡಪು ನಾವು ಬೆಳಗುನೈಕ ಸಾಕ್ಷಿಗೆ ಅಂಚಾದು ಆ ಅನ್ನದಾನ ಪ್ರತೀಕವಾದ ಬಳೆಯೋಡು ಇಂಚ ಐನು ಸಿದ್ಧಿತ್ತಿನ ಮಾತ್ರ ಕ್ಷೇತ್ರ ಬಳೆಯರ ಸಾಧ್ಯ. ಕ್ಷೇತ್ರ ಬೆಳಗುಂಡು ಸರಿ ನಮದಾದ ಮಲ್ಪೊಡು ಪಂಪುನ ಒಂಜಿ 4 ಪಾತ್ರ ಪನೊಂದು ಎನ್ನ ಉಪನ್ಯಾಸನ ಕೇರಿ ಮಲ್ಪುಗ ಬಂದುಳೆ ಬ್ರಹ್ಮಕಲಶ ಅಂಡು ಮಾಮಾಯಿ ದೇವರನ್ನ ಮಾತೇರ್ನ ದಾನಿಲೇನ ದಿಂಜು ಸಹಕಾರ ಸಗಾಯ ಆಯ್ತು ಒಟ್ಟಿಗೆ ಎಂಕಲ್ನ ಒಟ್ಟಿಗೆ ಜೊತೆಗಾರಿಕೆ ಮಾತು ಸೇರಿದು ಬಾರಿ ಪುರ್ಲುಡಾಂಡು ದಾದ ಮಲ್ಪೊಡು ಒಂದು ಕೇಂಡ ಅಗತ್ಯವಾದ ಸಾಮಾನ್ಯವಾದಿ ಇತ್ತೆದ ಜೋಕುಲು ತಿಂಗೋಲು ಗೊಂಜಿ ಸಲ ತಪ್ಪ ಅಂದೆ ಇಲ್ಲದಕ್ಕಲೇನು ಒಪ್ಪ ಒಂದ ಅದು ಇಲ್ಲದಕ್ಕಲ್ಲ ಒತ್ತಾಯಗೋ ಮಾಲ್ಗೂ ಪೋಪೇರು ಸಿಟಿ ಸೆಂಟರ ಫಾರಂ ಮಾಲ ಬಾಕಿದ ಓಲ ಆಕರ್ಷಣೆ ಉಪ್ಪುನೋಡು ಐನ ಕಡಿಮೆ ಮಲ್ತನಲ್ಲ ಮಲ್ಲೆಜ್ಜಿ ಅನ್ನ ಕಳಕಳಿಡು ಅಪ್ಪನ ಕಳ್ಳಕೇನೊಂದುಲ್ಲೆ ವಾರಗು ಒಂಜಿ ದೇವಸ್ಥಾನ ಇಡೀ ವಾರದ ಸಾಪ್ತಾಹಿಕ ನಿಯಮಡ್ 7 ದಿನದ ನಿಯಮಡ್ ಅವು ರೂಢಿ ಆದುಪೋಡು ವಾರಗು ಒಂಜಿ ದೇವಸ್ಥಾನ ಕಡ್ಡಾಯವಾದ ಎಂಕಲು ಸಂದರ್ಶನ ಮಲ್ಪ ನಿಖಲ್ ಅಂಚ ಪಂಡು ವಾರ ಒಂಜಿ ಸಲ ಧರ್ಮಸ್ಥಳಗ ಸುಬ್ರಹ್ಮಣ್ಯಗ ಕೊಲ್ಲೂರ್ಗ ಕಟೀಲ್ಗ ಪೋಲೆಂದು ಬಂಡಿನತ್ತು ಎಂಕಲ ಸ್ಥಳೀಯಗ ಆದ್ಯತೆ ಕೊರಡು ಕಟೀಲ್ಗೆ ಸಾರಗಟ್ಟಲೆ ಕಾಸು ಕೊಲ್ಲೂರಿಗೂ ಮಲ್ಲ ರೀತಿಯ ಪುದೆ ಕಾಣಿಕೆ ಕೊರ್ದು ನಿರೆಕರೆಕ್ಟ ಸಾನ ಜೀರ್ಣೋದ್ಧಾರನಾಗ ₹2 ಕೊಡ್ತಿದ್ದಿಲ್ಲ ಈಗ ಫಲ ಇಚ್ಚಿ ಎಂಕಲ್ಲ ಮಣ್ಣು ಬೆಳಗುಂಡ ನನಲಾತ ಅಂಚಿನ ಪುಣ್ಯ ಸಾನ್ನಿಧ್ಯಗೂ ಕೊರ್ಪು ನಂಚಿನ ಭಾಗ್ಯ ತಿಕ್ಕೊಂಡು ಅಂಚಾದು ನಮ್ಮ ಸ್ಥಳೀಯವಾಯಿನಂಚಿನ ದೇವಸ್ಥಾನಗೂ ಒಂಜಿ ಭೇಟಿ ಕಡ್ಡಾಯವಾದ ಜೋಕುಲು ಸಮೇತ ನಮ್ಮ ಮಲ್ತೋನುಗ ಒಂಜಿ ಕ್ಷೇತ್ರದುಲೈ ಒಂಜಿ ನಿಯಮ ಉಂಡು ದಾಯ ದೇಗುಲನು ಉಂಡು ಮಲ್ತೇರು ದಾಯ ದೇಗುಲಗು ಪೋಡುಂದು ಪಂಡ ದೇವಲ್ಯ ಸಂದರ್ಶನ ಪಂಡ ಅಪ್ಲೈಡ್ ಸ್ಪಿರಿಚುವಾಲಿಟಿಗೆ ಅನ್ವಯಿಕ ಆಧ್ಯಾತ್ಮವು ಆಯ್ತಾ ಉಲೈ ಪೋಂಡ ಕರ್ಣ ಕೆಬಿಕ್ಕಲ ಮಲ್ಲ ತೆರಫಿ ತಿಕ್ಕೊಂಡು ಕಣ್ಣುಗಳ ಮಲ್ಲ ತೆರಫಿ ತಿಕ್ಕೊಂಡು ಮೂಂಕುಗಳ ಮಲ್ಲ ತೆರಫಿ ತಿಕ್ಕೊಂಡು ನಾಲೈಗಳ ಮಲ್ಲ ತೆರಫಿ ತಿಕ್ಕೊಂಡು ಚರ್ಮಗಳ ಮಲ್ಲ ತೆರಫಿ ತಿಕ್ಕೊಂಡು ಅಂಚ ಪಂಚೇಂದ್ರಿಯನು ಜಾಗೃತ ಮಲ್ಪುನಂಚಿನ ಬೇಲೆ ಅವು ದೇವಸ್ಥಾನಡ ಆಪುಂಡು ದೇವಸ್ಥಾನ ಪಂಡ ಒಂಜಿ ನರಮಾನ್ಯನ ಶರೀರ ಅಂದ ಎಕ್ಕಡು ಪಂಡೆ ಉಲೈ ಪೋನಗ ಕೊಡಿ ಕಂಬ ತೋಜುಣು ನಿತ್ತನ ಅವು ನರಮಾನ್ಯಡು ಉಪ್ಪುನ ಅತ್ಯಂತ ಪ್ರಧಾನವಾಯಿನಂಚಿನ ಅಧೋಮೂಲಡುಪ್ಪುನ ಮೂಲಾಧಾರ ಚಕ್ರ ಆ ಚಕ್ರನು ಪದ್ಮಸ್ಥಿತವಾದ ಕೊಡಿ ಕಂಬಂದಿದುಪ್ಪೇರು ಅಂಚಾದ ಸುರುಕು ಪೋನಗ ಕೊಡಿನು ತೂದು ಬೋಡು ಬನ್ಪೇರು ಐಡ್ದು ಪಕ್ಕ ಬಲಿ ಕಲ್ಲು ತಿಕ್ಕೊಂಡು ದೇವಸ್ಥಾನದ ಕಲ್ಪನೆ ಮಲ್ತೋನುಗ ಮಲ್ಲಮಲ್ಲ ದೇವಸ್ಥಾನ ಆ ಬಲಿ ಕಲ್ಲು ಪಂಪನವು ರಡ್ಡನೆ ಚಕ್ರ ಸ್ವಾದಿಷ್ಟ ಚಕ್ರ ಐಡ್ದು ಬೊಕ್ಕ ಬರ್ಪುನಂಚಿನ ಒಂಜೊಂಜೆ ಚಕ್ರದ ಪ್ರಧಾನವಾಯಿನ ಕ್ರಮೊಟ್ಟು ದೇವಸ್ಥಾನದ ಮುಟ್ಟು ಬಾಕಿಲು ತಿಕ್ಕೊಂಡು ಅವರೊಂಜಿ ಪದ್ಮನ ನಿಖಲು ಬರೆತಿನ ಇಂತು ಉಪಾರು ತೀರ್ಥ ಮಂಟಪ ತಿಕ್ಕೊಂಡು ಐಡ್ದು ಬೊಕ್ಕ ಆಜ್ಞಾ ಚಕ್ರಡು ಪ್ರಧಾನವಾದ ಅನಾಹತ ಚಕ್ರ ಅದು ವಿಶುದ್ಧಿ ಚಕ್ರ ಅದು ಆಜ್ಞಾ ಮಣಿಪುರ ಚಕ್ರದ್ದು ಪ್ರಾರಂಭ ಅದು ಆಜ್ಞಾ ಚಕ್ರ ಪಂಪುನ ಭ್ರೂ ಮಧ್ಯೆ ಈ ಕಣ್ಣದ ನಡುತ್ತ ಭಾಗ ಉಂಡತ್ತೆ ಆ ಭಾಗಡು ದೇವರನ ಬಿಂಬ ಒಪ್ಪುಂಡು ದೇವಸ್ಥಾನದ ಕುರುಬಾಕಿಲು ಪಿರಾವುದೊಂಜಿ ಪಡುದ್ವಾರ ಒಪ್ಪುಂಡು ಅವು ಎಂಕಲ ಸಹಸ್ರಾಧಾರ ಚಕ್ರ ಇಡೀ ಸಪ್ತಚಕ್ರನ್ ದೇವಸ್ಥಾನಡು ಉಂಡು ತಂತ್ರ ಸಮುಚ್ಚಯಡು ಒಂಜಿ ಪಾತ್ರ ಬರ್ಪುಂಡು ಗರ್ಭಗೃಹ ಶಿರಪ್ರೋಕ್ತೆ ಅಂತರಾಳಂ ಮುಖಂ ತತ ಸುಖಾಸನಂ ಗಣಶ್ಚೈವ ಬಾಹುಶ್ಚೈವಾರ್ಥ ಮಂಟಪಂ ಇಂಚನೆ ದುಂಬು ಪೋದು ಅಕೇರಿಗೆ ಪನ್ಪೇರು ಗೋಪುರಂ ದೇವಪಾದಸ್ಯ ಪ್ರಾಕಾರಾಲ್ ಜಾನುಜಂಗಯೋ ಗೋಪುರಂ ದೇವಪಾದಸ್ಯ ಯದ್ ಏವಂ ಲಕ್ಷಣಂ ಕುರು ಪಂಡ ಇಡೀ ನರಮಾನ್ಯನ ಶರೀರ ಎಂಚ ಉಂಡ ಅಂಚನೆ ದೇವಸ್ಥಾನ ಪನ್ಪುನ ಉಂಡಾತ ಅಂಚಿನ ದೇವಸ್ಥಾನವು ನಮ್ಮ ಹೊರ ಪೋಂಡ ಎಂಗ್ಲಿಗೆ ಏತೋ ಸಕಾರಾತ್ಮಕ ಶಕ್ತಿ ಜಾಗೃತಿ ಆಯ್ರೆ ಸಾಧ್ಯ ಅಂಚಾದ ಇಲ್ಲದ ಜೋಕ್ಲೇನು ದಯ ಮಲ್ತದು ವಾರ ಗುಂಜಿ ಸಲ ಅಂಡಲ ದೇವಲ್ಯ ಸಂದರ್ಶನ ಮಾಲ್ಪರೆ ಅನುಮಲ್ತು ಕೊರಡು ಬಂದುಲೆ ಭಾರಿ ಮುಖ್ಯವಾದ ಸಮಸ್ಯೆ ಜೋಕುಲು ಆಂಗ್ಲ ಮಾಧ್ಯಮಗೂ ಪೋಂದುಲ್ಲೇರಿ ಯಾರು ವಿರೋಧ ಮಲ್ಪುಜಿ ಆನೊಂಜಿ ಕಾಲೇಜಿದ ಪ್ರಾಧ್ಯಾಪಕ ಆಂಗ್ಲ ಮಾಧ್ಯಮಗ ಪೋಯಿನ ಜೋಕ್ಲೆಗ್ ಆಂಗ್ಲ ಭಾಷೆನೇ ಕೇನೇರಿ ತಿಕ್ಕೊಂಡು ಆಂಗ್ಲ ಭಾಷೆಡೆ ಪಾತೆರಡೊಂದು ಕಡ್ಡಾಯ ನಿಯಮ ಉಪ್ಪುನಾಗ ಆಂಗ್ಲ ಸಂಸ್ಕೃತಿನೇ ಪರಿಪಾಲನೆ ಮಲ್ಪೋಡಾಪುಂಡು ಈ ನಮೂನೆಡು ಪಾಲನೆ ಮಲ್ಪುನಾಗ ಪಾಶ್ಚಾತ್ಯ ಸಂಸ್ಕೃತಿ ಅಕ್ಕನ ಉಳೆಡು ಜಿಂಜು ಆ ಪೊರ್ತುಡು ಎಂಕಲ್ಲ ಸಂಸ್ಕೃತಿದ ಜಾಗೃತಿ ಕೊರಡಿತ್ತಿನ ಈಗ ದೇವಸ್ಥಾನ ಭಾರಿ ಮುಖ್ಯ ಅವಲ್ತ ಧರ್ಮ ಶಿಕ್ಷಣ ಆದುಪಡು ದೇವಸ್ಥಾನದ ಭಜನಾ ಕಾರ್ಯಕ್ರಮ ಆದುಪಡು ದೇವಸ್ಥಾನಡು ನಡಪುನ ಮಾತಾ ಚಟುವಟಿಕೆಡ್ಲ ಅಕ್ಲೇನು ಸರಿ ಸಮಾನವಾದ ಪಾಲು ಮಲ್ಪುನ ಅವಕಾಶ ಮಲ್ತು ಕೊರ್ಲ ಅಕ್ಲಿಗೆ ಜಾಗೃತಿ ಪನ್ಪುನ ಬರ್ಪುಂಡು ಸ್ವದೇಶ ಪ್ರೇಮ ಸ್ವಭಾಷ ಪ್ರೇಮ ಸ್ವಜನ ಪ್ರೇಮ ಪನ್ಪುನು ಬರಿಯರೆ ಸಾಧ್ಯ ಅಂಚಾದ ವೈಜ್ಞಾನಿಕ ಕಾಲೋಡುಲ್ಲ ಬಂದುಲೆ ಈ ಕಾಲೋಡು
ನಮ್ಮ ಸಾಮಾನ್ಯವಾದ ದಾದ ಮಲ್ಪ ಪಂಡ ಇಂಚಿನ ದೇವಸ್ಥಾನ ಬರ್ತದೆ ಭಾರಿ ಅರ್ಥಗರ್ಭಿತ ನಿಯಂತ್ರಣ ಪಂಪುನ ಮೀರುಂಡ ಅತಿರೇಕಕ್ಕೆ ಪೋಪುಣ ಅಪಗ ತಾಮಸತ್ವ ಜಿಂದ್ರದ ಕಾಳ ಪಂಪುನ ಕಪ್ಪು ಬುದರದ ಕಾಳಿಯಾಯಲು ಅಪಗನೆ ಸಾತ್ವಿಕ ಹೊರಟು ಗೋರ ಪಂಪುನ ಗೌರಿ ರೂಪದ ಸಾತ್ವಿಕತ ಹೊರೆಯಾಯಲು ಅಕೇರಿಗಾದ ಸಿದ್ಧಿನು ಕೊರ್ಪುನ ಸಿದ್ಧಿದಾತ್ರಿಯಾಯಲು ಇಡೀ ಪೊಣ್ಣನ ಬದುಕಿನ ಪಂಪುನವು ಅವು ಪೊರ್ಲುದ ಕಲ್ಪನೆ ನವದುರ್ಗೆನ ಅಂಚಿನ ನವದುರ್ಗೆ ಸ್ವರೂಪವಾಯಿನಂಚಿನ ಮಜಿತ್ತ ಈ ಪುಣ್ಯ ಮಣ್ಣುಡು ಬ್ರಹ್ಮಕಲಶಾಪುನಂಚಿನಗಳಿಗೆ ಏತ್ತು ಸಾಧ್ಯನ ಆತ್ತು ನಮ್ಮನೆಡಿ ಎಲ್ಲೊಂಜಿ ಮೂಟೆ ಎಂಕಲ್ನ ಜೋಕ್ಲೇನು ಪರೀಕ್ಷೆ ಉಂಡು ಎಂಕು ಗೊತ್ತುಂಡು ಆಣ ಪರೀಕ್ಷೆದ ಒಂಜಿ ಹಂತ ಅದು ಮೂಲು ಸೇರೇರ ಬಿಡ್ಲೆ ದಾದ ಅನುಷ್ಠಾನ ಆಪುಣದು ಈ ಸಭೆ ಸಂತೆಡು ತಿರುಗುನ ಬದಲು ಅವ್ರು ಉಲಾಯಿ ತಂತ್ರಿದಾರರು ದಾದ ಕ್ರಮ ಮಲ್ಪುಯರು ఆయన ಗಮನ ದೀದು ತೂಪುನ ಬೇಲೆ ಮಲ್ಪುಗ ದಾಯಾ ಕ್ರಮ ಪನ್ಪುನೇನು ತಂತ್ರಿದಾರಡ ಪ್ರಶ್ನೆ ಮಲ್ಪುಗ ಆರು ಪನ್ಪೇರು ಕೇನಿಯರ್ ಇಜ್ಜಾಂದಿನ ಅವರನೇ ಆರು ಪನ್ಪುನ ಇಲ್ಲ ಉಂಟಾದೇರು ಅಂಚಾದ ಪ್ರಶ್ನೆ ಮಲ್ತದ ದಾದ ಅನುಷ್ಠಾನ ಅಂತೆರಿಂಡ ದೇಗುಲ ಪನ್ಪುನವು ಇಡೀ ಜಗತ್ತಿಗೂ ಒಂಜಿ ಜಾಗೃತ ಕೇಂದ್ರ ಅದು ಮಜಿ ಪನ್ಪುನ ಊರುನು ಬೆಳಗೆರ ಸಾಧ್ಯ ಆಪುಂಡು ಪನ್ಪುನ ಆಶಯದೊಟ್ಟಿಗೆ ಇನ್ನಿತ್ತ ದಿನ ಜಾತು ವಿಚಾರಲಿತ್ತನಲ್ಲ ಸಂಕ್ಷಿಪ್ತವಾದ ಇನ್ನಿತ್ತ ಈ ಕ್ಷೇತ್ರಗೂ ಬೊಕ್ಕ